ಚೇಂಜ್ ಒಂದುಂಡು ಅಂಚ ಐತ ಐತೆ ಬಸ್ ఇక్కడ ಬತ್ತು ಓ ಪೇಮೆಂಟ್ నీకు యూట్యూబ్ పేమెంట్ పొందుండా అందు ఐటికి ఒక క్రైటీరియాస్ ఉంటూ జస్ట్ ఓన్లీ టైం ಪಾಸ್ ಪಡ ನಮಸ್ಕಾರ ಮಾತಿರಿಗ್ಲಾ ಎಂಚಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ದಿಕ್ಕುಲ್ ತೋಂದಿಲ್ಲರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ ಇನಿ ನಾನು ವ್ಲಾಗನ್ನು ಮಧ್ಯಾಹ್ನ ಬಗ್ಗೆ ಸ್ಟಾರ್ಟ್ ಮಾಡಿದ್ರಲ್ಲ ಇನಿ ಈ ವ್ಲಾಗ್ ಎಂಚ ಪಂಡ ನಾನು ಫ್ರೀ ದಿನ ಟೆಂಚ್ ಹೋಗ್ಬೇಕಂದು ಇಂಥ ವ್ಲಾಗ್ ಕೊಡ್ತು ಹೋಗಿಲ್ಲ ಅಂಚ ಇನ್ನೊಟ್ಟಿಗೆ ಗೆಸ್ಟ್ ಎಲ್ಲ ఉండేరు ಗೆಸ್ಟ್ ಹತ್ತಾರೆ ರೇಪಡು ಹೋಗ್ಬೇರು ನಮ್ಮೊಟ್ಟಿಗೆ ಅದೇ ಅಲ್ಲಿ ಒಂದು ಪದ್ಯ ಅನ್ಪ ನಿಗ್ಲಿ ಗೊತ್ತಿತ್ತು ಪದ್ಯ ಅನ್ಪದ್ ಬಂದು ಪದ್ಯ ಅಲ್ಲಿ ಅಪ್ಪು ಪುಣ್ಯಕೋಟಿ ಪದ್ಯ ಅಲ್ಲಿ ಪುಣ್ಯಕೋಟಿ ಪದ್ಯ ಬಲ್ಲಿ ಹಾಂ ಧರಣಿ ಮಾಡೋದು ಪದ್ಯ ಅಲ್ಲಿ పన్పలాలు అల్లాతి కొట్టి ఉప్పున పద్య అది ಒಂದು ಉಪ್ಪುನಾಗ ಅವೆನ್ ತೂದಲ್ಲಿ ಪನ್ಪಲ್ಲ ಫುಲ್ ಸಾಂಗುನ ಅಲ್ಲ ಮಣ್ಣೆ ಬಲ್ತೊಂದು ಉಪ್ಪು ನಾವು ಸಾಂಗ್ ಮತ್ತು ಪನ್ನಾಗತ್ತೆ ಏಪಡ ಇತ್ತೆ ಪಾತಿರಿಸ್ರು ಮಾಡ್ತೀನಿ ಪಣ ಇತ್ತೆ ಇತ್ತೆ 2 ವರ್ಷ ಆಯ್ತಲ್ಲ ಈಗ ಚೂರು ಒಂದು ಹಾಕ್ಬಿಟ್ಟು ಪಾತಿರ್ನಾಗ ಪದ್ಯ ಮತ್ತು ಪನ್ಪಲ್ಲ ಇತ್ತೆ ಅಲ್ಲಿ ಓ ಪದ್ಯ ದೀನಲ್ಲ ಆ ಪದ್ಯ ಎಲ್ಲ ಚೂರು 2-3 ದಿನ ಪದ್ಯ ಕಲ್ತು ಪನ್ಪಲ್ಲ ಅವು ಕೇಂದ್ರ ಜೋಕ್ಲಿಗೆ ಅಂಚನಿಗೆ ನಮ್ಮ ಇಲ್ಲಿ ಇತ್ತೆಲ್ಲ ಜೋಕ್ಲಿ ಪುರ ನಮ್ಮ ಪಾತ್ರೆ ಸುರು ಮಾಡ್ಕೊಂಡಾಗ ನಮ್ಮ ಆಯಾ ತಕ್ಕ ಜೋಕಲ್ಲ ಪಾತ್ರೆ ಒಂದು ಉಪ್ಪೊಡಿಗೆ ಪಾತ್ರೆ ಒಂದು ಉಪ್ಪುನಾಗ ಅಕ್ಕುಲ್ ರಪ್ಪನ್ ಜೋಕುಲು ಗ್ರಾಫ್ಸ್ ಮತ್ತಿನಾತು ತೇರ್ಲ ಪನ್ಪೂಜೆ ಜೋಕ್ ಎಲ್ಲಿ ಉಪ್ಪುನಾಗನೆ ಅಕ್ಕಲಿಗೆ ಎಡ್ಡೆ ಪಂದು ಕೊಡು ನಮ್ಮ ಎಡ್ಡೆ ಪಾತ್ರೆ ಅಕ್ಕಲ ಎದುರು ಅವು ನಮ್ಮ ಅಕ್ಕಳು ಅನ್ಪು ಇತ್ತೆ ಮೂಲ ಕೆಲವು ಕೊಕ್ಕೊ ಅನ್ಪು ತೂದು ಪೂರ ಐಟ್ ಥ್ಯಾಂಕ್ ಯು ಮಮ್ಮ ಸಾರಿ ಮಮ್ಮ ಬೊಕ್ಕ ಬೇಜಾರನ್ನಾಗ ದಾದ ಮನ್ಪೋಡು ಬೊಕ್ಕ ರಿಕ್ವೆಸ್ಟ್ ಇಂಚ ಮನ್ಪೋಡು ಪ್ಲೀಸ್ ಮಮ್ಮ ಅಪ್ಪ ಮನ್ಪು ಕಲ್ಪೋಲ್ ಅಪ್ಪರ ಎಡ್ಡೆ ವಿಷಯ ನಮ್ಮ ಜೋಕುಲ ಬೊಚ್ಚನ್ನ ಪಾತ್ರೆನ ಬೊಕ್ಕ ನಿರ್ದ ಪಾತ್ರೆನ ಪೂರ ಅವಾಗಲೇ ಅವೇನೇ ಕಲ್ಪೋ ಜೋಕುಲು ಸೊ ಆಯ್ತಿದ್ರು ಆಯ್ತ ಬದ್ಲಗ ನಮ್ಮ ಅಕ್ಕಲ ಎಡ್ಡೆ ಪಾತ್ರೆನ ಎಡ್ಡೆ ತೂಪಾಲ ಟಿವಿ ಪೂರ ಬೊಕ್ಕ ಅವೇನೇ ಕಲ್ಪೋ ಅಂಚ ಅತ್ತೆಪ್ಪು ಹಾಂ ಸೊ ಇನಿ ನಾನು ಹೇರ್ ಆಯಿಲಿಂಗ್ ಮಂತೊಂದುಲ್ಲ ಪಂಡ ನಾನು ಫ್ರೀ ಉಪ್ಪುನಾಗ ಏನಂಚ ಮನ್ಪೆ ಪಂಡ ತಲೆಗೆ ಹೇರ್ ಆಯಿಲ್ ಪಾಡ್ದು ಚೂಪೊಡ್ತು ದೀಪ್ಯಾನ್ ಏಪಲಾಯನ್ ಏನ ಮಾಮಿ ಒಂಜಿ ನಮ್ಮ ಊರು ಸ್ಟಾರ್ಟಿಂಗ್ ಬತ್ತು ಪುರ ಕೆಲವು ಕಂದಿತ್ತ ಐಟಮ್ ಪೂರ ಅವಿನ ಪೂರ ಪಾರ್ತು ಎಣ್ಣೆ ಮಂದಿತ್ತ ಅವು ಇತ್ತೆ ಖಾಲಿ ಆತದ ನನ್ನ ಅಪ್ಪಿನ ಮನ್ಪೇರು ಉಂಡು ಅವು ಎಣ್ಣೆ ಹೈ ಚೂರು ಐಟಮ್ ಅವು ದಾದ ಹಾಡಿ ಗರ್ಗ ಐ ಗರ್ಗ ಬೊಕ್ಕ ದಾಸವಾಳ ಅವು ಪೂರ ಆಯರುಂಡು ಟಿಮಾರೆ ಪೂರ ಐಕ್ ಅವು ಅಂಗಡಿಗೆ ಪೋನಾಗ ಊರ್ದ ಅಂಗಡಿ ಉಂಡು ಮುಲ್ಪ ಅಲ್ಪ ತೋಡು ಅಲ್ಪ ಕ್ಯಾರಕೇನು ತೋಡು ಅಲ್ಪ ಮೋಸ್ಟ್ಲಿ ಪಂಡ ಕನ್ಪಾವೇರು ಪಂದಾಪುಡು ತು ಕಾಡಕ್ಕೆ ಕೇನ್ ಪೈ ಬೊಕ್ಕ ಜನ ತೂಡು ಊರು ಬರ್ಪುನಕ್ಲೆಲ್ಲ ಎತ್ತನ ಕಲ್ಲ ಕನ್ಪಾವನ ರೀತಿಯ ತೂಡು ಅಪ್ಪ ನಾವು ಎಣ್ಣೆ ಮಸ್ತ್ ಎಡ್ಡೆ ಬಾಲೆಗೆ ಅವೇ ಪಾಡು ನಾನು ಅಲ್ಲಿಗೆ ಎಲ್ಲಿ ಒಪ್ಪುನಾಗ ಈ ಕೆಂಪು ಬೇರದ ಎಣ್ಣೆ ಪಾಡೊಂತೀನಿ ಆಯ್ ಬೊಕ್ಕ ಅಲ್ಲಿಗೆ ಒಂಜು ವರ್ಷ ಆಯ್ ಬೊಕ್ಕ ಅವು ಎಣ್ಣೆ ಪಾಡಿಸ್ರು ಬಂದು ತರಕೆಯನ್ನು ಮತ್ತು ಸಂಪೂಲ ಜೀವಗ್ಲ ಸಂಪು ತರಕ್ಲೆ ಎಡ್ಡೆ ದಪ್ಪ ಅವು ಎಣ್ಣೆ ಪಾಡ್ನ ಜೋಕ್ಲಿಗೆ ಜನ ನಮಕ್ ಪ್ರಾಯ ಆಗ ಪೂರ ಬೊಲ್ದು ಏರು ಗ್ರೇ ಏರ್ ಬರ್ಕೋ ಚಾನ್ಸಸ್ ಮಸ್ತ್ ಕಮ್ಮಿ ಮಸ್ತ್ ಡಿಲೇ ಆಪು ನಮ್ಮ ಎಲ್ಲಾರದೇ ಹೇರ್ ಕೇರ್ ಮತ್ತು ಮೋಲ್ನ ಬೊಕ್ಕ ಕುಜಲ ಕೆಲವು ಬಿಡ್ಲಿ ಹಾಂ ಹಾಂ ಆಲ್ನ ಐಟಮ್ಗೆ ತುಲೆ ಮಾತೆಲ್ಲ ಆಲ್ನ ಐಟಮ್ ಕಜಿಪುತ ಐಟಮ್ಗೆ ಹಾಂ ಬೊಕ್ಕ ಹಾಂ ಓಕೆ ಬಾಬಾ ಓಕೆ ಅಲ್ಲಿ ಶೋ ಆ್ಯಂಡ್ ತೂಪವೆ ಬೊಕ್ಕ ದಾದ ಪಂಡ ಐಕೆ ನಮ್ಮ ಆಲ್ಲ ಹೇರ್ ಗ್ರೇ ಹೇರ್ ಸೊ ನಮ್ಮ ಲಾಸ್ಟ್ ಟೈಮ್ 3 ಹೋದು ನಮಸ್ತೆ ಕೇಂದಿತ್ತೀರ ಅಲ್ಲಿಗೆ ತರಕ್ಕೆ ಎಣ್ಣೆ ಪಾಡು ಜೇರ ಅಂಚ ಅಂಚ ಅಲ್ಲಿ ಇಜ್ಜಿ ತರಕ್ಕೆ ಅಲ್ಲಿ ಕೇಪಲ್ ಎಣ್ಣೆ ಪಾಡುವೇನ ವಾರಾಗ ಮಿಸ್ ಆಂಡ ಒಂಜಿ ಅಡ್ಡಿನ ಮಿಸ್ ಆವು ಮತ್ತು ಇನ್ನೊಂದು ಜನ ಏಪಲ ಎಣ್ಣೆ ಪಾಡ್ದು ಇಪ್ಪ ತರಕ್ಕೆ ಅಲ್ಲಿಗ ಅವಲ್ಲ ಕುಜಲೆ ಅಂಚ ಪಣ ಎಣ್ಣೆ ಕುಜಲ ಗ್ರೇ ಎಣ್ಣೆಲ್ಲ ಬ್ಲ್ಯಾಕ್ ಏನತ್ತು ಎಣ್ಣೆಲ್ಲ ಚೂ ಗ್ರೇ ಹೇರೆ ಸೊ ಪಣ ಬ್ರೌನಿಶ್ ರೆಡ್ಡಿಶ್ ಅಂಚ ಎಣ್ಣೆ ಹೇರ್ ಅಂಚ ಕುಜಲ ಅಂಚ ಸೊ ಅಲ್ಲಿಗೆ ಅವೇ ಬೈದು ಅಲ್ಲ ಕುಜಲೆ ಕಲ್ಲರೇ ಅಂಚ ಮತ್ತು ಅಲ್ಲಿಗ ಹೇರ್ ಆಯಿಲಿಂಗ್ ಬೊಕ್ಕ ಎಡ್ಡೆ ಶ್ಯಾಂಪು ಎಡ್ಡೆ ಒಂದು ಕಂಡೀಷ್ನರ್ ಪೂರ ಪಾಡ್ನು ಕರೆಕ್ಟ್ ಮಿಸ್ ಬಂದು ಮತ್ತು ಅಲ್ಲಿ ಹೇರ್ ಕಲ್ಲರೇ ಅಂಚ ಸ್ಮೂತ್ ಅದು ಅಂಚ ಸೊ ಇಂಕಿಷ್ಟ ಅವಾಗ ಕುಜಲ ಅಂಚ ಅಲ್ಲ ಅಂಚನ ಕೇರ್ ಮತ್ತೊಂದಲ್ಲ ಇಲ್ಲ ಕುಜಲ್ನ ಇಟ್ಲೆ ತೂವಲಿ ಅಲ್ಲ ಕುಜಲ ಇತ್ತೆ ಈ ತುತ್ತ ಬೈದಲ್ಲ ನಾನು ಹೇರ್ ಕುಜಲ್ ಕಟ್ ಮಾಡ್ಬಿಟ್ಟು ಬಂದಿಲ್ಲ ಖಾಲಿ ಎದುರು ಮಾತ್ರ ಚೂ ಫ್ರಿಂಜಸ್ ಜಾಸ್ತಿ ಬಂದಾಗ ಕಣ್ಣು ಬೂರೆ ಅಲ್ಲಿ ಬಂದು ಚೂ ಟ್ರಿಮ್ ಅನ್ಕೋ ಎದುರುಡು ಬೊಕ್ಕ ಪಿರಾವು ಬುಟ್ ಬಂದಿಲ್ಲ ನಾನು ಕುಜಲ್ ಚೂಡು ಮುದ್ದ ಬುಣ್ಣ ಶೋಗ ತಗೊಂಡು ಈಗ ಅಂಚ
ಸೊ ಸುಖಾಯ ನಾವು ಏರ್ ಆಯಿಲ್ ಯಾನು ಇಂಚೆ ಮನ್ಪೆ ಅಂದ ಇಂತು ಹೋಗೋದು ಆಲೇಜಿ ತಾರದೆಣ್ಣೆ ಚೂರು ಬೆಚ್ಚ ಮನ್ಪು ನಮ್ಮ ಚೂರು ತೆಪಂಡ ಮಸ್ತ್ ಬೆಚ್ಚ ಅಲ್ಲಿ ಚೂರು ಬೆಪ್ಪುದಾಗ ಲೈಕ್ ನಮ್ಮ ಕುಜಲ ಮಸಾಜ್ ಮನ್ಪುನಾಗ ಕುಜಲದ ಪೋರ್ಟ್ಸ್ ಉಪ್ಪು ತಲೆದ ಪೋರ್ಟ್ಸ್ ಮಾಮ ಹಾಂ ತಲೆದ ಪೋರ್ಟ್ಸ್ ನಮ್ಮ ಶೋಕ್ ಮಸಾಜ್ ಮನ್ಪುನಾಗ ಆಯ್ತಾ ಎಣ್ಣೆ ಹೋಯ್ತೊಂಡು ಐಕೆ ದಾಲೇಜಿ ಎಣ್ಣೆ ಚೂರು ಬೆಚ್ಚ ಮನ್ಪುನಾಗ ಐಕೆ ಚೂರು ಓಕೆ ಓಕೆ ಐಕೆ ಚೂರು ಐಕೆ ನೀಮ್ ಪೌಡರ್ ಬಂದಿಲ್ಲ ನೀಮ್ದ ಪೌಡರ್ ದಾದ ಕೈಬೇವುದ ಪೊಡಿ ಪೌಡರು ಚೂರು ಬೊಕವೇನು ಶೋಕ್ ಮಂತ ತಲೆಗೆ ಮಸಾಜ್ ಮನ್ಪೊಡಿ ಬೊಕ ನಮಗೆ ಜಾಸ್ತಿ ಟೈಮ್ ಇತ್ತು ನಾನಲ್ಲ ಸ್ಕಿನ್ಗೆ ಕೈಗೆ ಬಾಡಿಗೆ ಒಂದು ಮನ್ಪೊಲಿ ಪ್ರಾಬ್ಲಮ್ ಇಜ್ಜಿ ಮಸ್ತ್ ಇದ್ದೆ ಮಸಾಜ್ ಮಂತನ ಒಂದು ವೀಡಿಯೋ ಮಂದಿ ನೆಡ್ದು ಆಯ್ತ ಬಗ್ಗೆ ನಿಕ್ಲಿಗೆ ಇಂಟ್ರೆಸ್ಟ್ ತೂಲಿ ನಾನು ಈ ಡಿಸ್ಕ್ರಿಪ್ಷನ್ ಆಯ್ತಾ ಲಿಂಕ್ ಮಾಡುವೆ ಅಂಚ ಸೊ ಅಂಚ ಒಂದು ಇಂಥ ವೀಡಿಯೋಸ್ ಶುರು ಮನ್ಪುಗರಮ್ಮ ಏರ್ಪುರ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪೆ ಕನ್ಕೆ ಅಂದಿಲ್ಲ ಅಂಚ ಒಂದು ಇಂಥ ವೀಡಿಯೋ ನಮ್ಮ ಸ್ಟಾರ್ಟ್ ಮಾಡ್ತಾ ಸೊ ಫಸ್ಟ್ ಒಂದು ಪ್ಯಾನ್ ಇತ್ತು ನೋಡು ಐಕ್ ಮುಲ್ಪ ತಡ್ಕ ಪ್ಯಾನ್ ಇತ್ತು ಅಂತಾನೆ ಐಕ್ ಚೂರು ತಾದೆಣ್ಣೆ ಪಾಡ್ದು ಐಕ್ ಅವು ಚೂರು ಬೆಪ್ಪಾನಾಗ ಐಕ್ ನೀಮ್ ಪೊಡಿ ಪಾಡೊಂದುಲ್ಲೇನು ಅವು ಪಾಡ್ದು ಚೂರು ಬೆಪ್ಪಾನಾಗ ಗ್ಯಾಸ್ ಆಫ್ ಮಾಡ್ದೆ ಮಸ್ತ್ ಬೆಚ್ಚಾರೆ ಬಿಟ್ಟು ಪೂಜೆನು ಅವು ತೆಕ್ಕಾಯಿ ಬೊಕ್ಕ ಗ್ಯಾಸ್ ಫ್ಲೇಮ್ ತಿಕ್ಕಾಯಿ ಬೊಕ್ಕ ಚೂರು ತಂಡ ಬಿಟ್ಟು ಬ್ಯಾಡಿಗೆ ಸೊ ಆ ಟೈಮ್ ಬೇರೆ ಬೇರೆ ಮಾಡ್ಕೊ ಇಲ್ಲದ ಸೊ ಈಗ ಕಿಚನ್ ಎಂಟ್ರೆನ್ಸ್ ಓಪನ್ ಆಯಿತು ನಮ್ಮ ಕಿಚನ್ ಏಕೆ ಕ್ಲೀನ್ ತಿದ್ದು ಪೊಡ್ಡೆ ಕಡೆ ಇರಲಿ ಗ್ಯಾಸ್ ನೀರು ಬರ್ತಾರ ಪಕ್ಕ ನಮ್ಮ ಕಿಚನ್ ಫಸ್ಟ್ ತೋರಿಸಿದ್ರು ಅಂತ ಬೇಸಿನ್ ಕ್ಲೀನ್ ಮಾಡ್ಕೊಂಡೆ ಫಸ್ಟ್ ಬೇಸಿನ್ ಕ್ಲೀನ್ ಮಾಡ್ಬೇಕು ನಮ್ಮ ಕಬರ್ಟ್ ನಮ್ಮ ಕ್ಯಾಬಿಂದ ಬಾಜಿನ ತೀಪಿನ ಕ್ಯಾಬಿಂದ ಡೋರ್ ಕ್ಲೀನ್ ಮಾಡ್ಕೊಂಡೆ ಮಸ್ತ್ ಸಮಯ ಆಗ್ತೀನಿ ಸೊ ಅಡಿಗೆ ಕ್ಲೀನ್ ಮಾಡ್ಕೊಂಡಿಲ್ಲ ನಾನು ಏನು ಮುಲ್ಪ ಪಿದಾಟಿಕ್ಕುನ ಸ್ಪ್ರೇಡ್ ಲಕ್ ಫಸ್ಟ್ ಕ್ಲೀನ್ ಮಾಡ್ತೇವೆ ಪಾಪ ಇಲ್ಲಲ್ಲ ಒಂದು ನಮ್ಮ ಮನ್ಪೊಲಿ DIY ಹೌದಾದ ಪಂಡ ಚೂರು ನೀರು ಪಾಡ್ದು ಒಂಜಿ ಅರ್ಧ ಬಾಟ್ಲಾಗ ನೀರು ಪಾಡ್ದು ಐಕ್ ಒಂಜಿ ನಾನು ಒಂದು 3/4 ಬಾಟ್ಲ್ ಅದನ್ನ ವೆನಿಗರ್ ಯೂಸ್ ಮಾಡ್ತದೆ ಚೂರು ಸೋಡಾ ಪೊಡಿ ಪಾಡೋದು ನೀರು ನಮ್ಮ ಸೋಡಾ ಪೊಡಿ ಪಾಡಲ್ಲ ಮಸ್ತ್ ಕ್ಲೀನ್ ಆದ ನಮಗೆ ವಾಶ್ ಮಾಡ್ಕೊಳ್ಳಿ ಪೂರ ಡಿಶ್ ಅದು ಪೂರ ಡೋಲ್ಸ್ ಪೂರ ಸೊ ಒಂದು ಪಾಡ್ದು ಐಕ್ ಸ್ಪ್ರೇದ ಬಾಟಲ್ ಪಾಡ್ದು ಶೋಕಾದ ಶೇಕ್ ಮಾಡ್ಕೊ ಬಾಟಲ್ನ ನೀರನ್ನ ಇಲ್ಲಿ ಓಲ್ಪ ಕ್ಲೀನ್ ಮಾಡ್ತಾರೆ ನಿಕಲ್ಲ ಗ್ಯಾಸ್ ಆರ್ ಅದು ಟ್ಯಾಪ್ ಇಜ್ನಾಂಡ ಡೋರ್ ಓಲ್ಪುರ ಕ್ಲೀನ್ ಯೂಸ್ ಅನ್ಕೊಳ್ಳಿ ಐಟಮ್ ನಮ್ಮ ಕಣ್ಣು ತೋಜನ ಬ್ಯಾಕ್ಟೀರಿಯಾಸ್ ಪೂರ ಅವು ಪೂರ ಸೈಪುಡು ನೀರ್ದು ಕ್ಲೀನ್ ಹಾಕೊಂಡು ಮಸ್ತ್ ವಾರ್ಲಾಗ ಕ್ಲೀನ್ ಅನ್ಕೊಳ್ಳಿ ಟೈಲ್ಸ್ ಪೂರ ಕ್ಲೀನ್ ಅನ್ಕೊಳ್ಳಿ ಇಲ್ಲಿಗೆ ಸೊ ಯಾವೊಂಜಿ ಹ್ಯಾಂಡಿ ಅದು ಇದುಪ್ಪು ಏಪಲ್ಲ ಪಾರ್ದು ಇದುಪ್ಪು ಯಾರ ಪಕ್ಕ ಬೋರ್ಡ್ ಇತ್ತು ನಮ್ಮ ಯೂಸ್ ಮಾಡ್ಕೊಳ್ಳಿ ಫ್ರಿಜ್ದ ಡೋರ್ಸ್ ಮಾತೆಲ್ಲ ದಿನಾಲ ಕ್ಲೀನ್ ಮಾಡೋದುಪ್ಪು ಇಲ್ಲನು ಮಾತ್ರ ಫ್ರೀ ಉಪ್ಪಿನಲ್ಲಿ ಚೂರು ಜಾಸ್ತಿ ಕ್ಲೀನ್ ಮಾಡ್ಪೆ ಚೂರು ಜಾಸ್ತಿ ಡೀಪಾಗಿ ಕ್ಲೀನ್ ಮಾಡ್ಪೆ ಮೂಲು ಬಾಲೆ ಚೂಸೆಲೆ ಅಟ್ಟುದಿಲ್ಲ ಅಲ್ಲಿಗೆ ನೀರು ಓಡಿಗೆ ಅಲ್ಲಿ ಪೊಕ್ಕಡ ನೀರಿಗೆ ತುಂತು ಬೂಪ್ ಕೊಲ್ತಿತ್ತು ಅದಕ್ಕೆ ನೀರು ಕೊಟ್ಟು ಚೆನ್ನಾಗಿ ಅಂತ ಕ್ಯಾಮ್ರಾ ತೆಗೆದು ಬುಲ್ತೊಂಡ್ಲಲು ಅವು ಏನು ಸ್ಪ್ರೇ ಮಾಡ್ತೊಂಡ್ಲೈತೆ ನೀರು ಸೊ ಅಂಚೆ ನೆಲೆಗೆಲ್ಲ ಸ್ಪ್ರೇ ಮಾಡ್ಕೊಡಿಗೆ ಅದಕ್ಕೆ ಉಪ್ಪ ಬೊಕ ಇಂಕ ಅಲ್ಲಿ ಪಳೊಂದಿದ್ದಲ್ಲ ಕ್ಲೀನ್ ಅನ್ಕೊಡು ಕ್ಲೀನ್ ಬಂದು ಪೂರ ಇಂಕ ಐಕ್ಷನ್ ಹೋದಲ್ಲ ಮುಲ್ಪ ಗಲೀಜುಂಡು ಮೂನು ಗಲೀಜುಂಡು ಬರೋದು ಅಂಚೆ ಕಿಚನ್ದ ಬೇಲೆ ಪೂರ ಉಂಡು ಕಿಚನ್ದ ಬೇಲೆ ಪೂರ ಆದು ಚೂರು ನಾನು ಮಿತ್ ದಾಲ ಇತ್ತು ನಾಡ ಅವನ್ನ ಕ್ಲೀನ್ ಮಾಡ್ತದ್ದು ಕಿಚನ್ದ ಬೇಲೆ ಪೂರ ಉಂಡು ನಾನು ಎಣ್ಣೆ ಈ ಕಡೆ ಮಂತ್ಲಿನ ತಂಡಾನು ಅಂಚೆ ಅವು ತಲೆಗೆ ಅಪ್ಲೈ ಮಾಡ್ಕೊಡುತ್ತೆ ಏನು ಎಂಚೆ ಅಪ್ಲೈ ಮಾಡ್ಕೊಂಡ ಏನು ಜಾಸ್ತಿ ಕಾನ್ಸಂಟ್ರೇಷನ್ ಎನ್ನ ರೂಟ್ಸು ಕೊರ್ಪು ನಾನು ರೂಟ್ಸು ಜಾಸ್ತಿ ಎಣ್ಣೆ ಮಸಾಜ್ ಮಾಡ್ಪೆ ಬೊಕ್ಕ ಸ್ಟ್ರೆಂತ್ಸ್ದು ಏನು ಚೂರು ಒರಿನ ಕೈಟ್ ಒರಿನ ಎಣ್ಣೆ ಜಸ್ಟ್ ಪೂಜುವೆ ಆತಿ ಮತ್ತು ರೂಟ್ಸು ಡೀಪ್ ಅದು ಏನು ಮಸಾಜ್ ಮಾಡ್ತದ್ದು ಅಪ್ಲೈ ಮಾಡ್ಪೆ ಐ ಬೊಕ್ಕ ಏನು ಕುಜಲಿಗೆ ಸೂರಿ ಕಟ್ಟುವೆ ತೆಪಂಟ ಶೋಕಾದಿ ಎಣ್ಣೆ ಒಯ್ತು ನೀರೆ ಇತ್ತ ಮಧ್ಯಾಹ್ನ ಒನಸು ಪೂರ ಅಂಡ್ ನಮ್ಮ ಬಿಟ್ಟೆಲ್ನ ಒನಸ ಅಂಡ್ ಅತೆಪ್ಪು ಒನಸ ಅಂಡ್ ಅತ್ತೆ ಇತ್ತೆ ಮುಲ್ಪ ದುಬೈಡು ಫುಲ್ ವೆದರ್ ಚೇಂಜ್ ಆವೊಂದುಂಡು ಅಂಚ ಇತರ ಮುಗಲ್ಲ ಕಾಪುನು ಇತ್ತೆ ಇದು ಫಸ್ಟ್ ತಿಂಗಳಿಗೆ ಪಿದೆ ಬರೆ ಸಾಕ ಉಂಟು ಉರುವ ಉಂಟು ಪಿದೆ ಬರ್ತದ ಉಂಟರೆ ಮಾತ್ರ ಇತ್ತ ಮಸ್ತ್ ಖುಷಿ ಆಗ್ಬಿಟ್ಟು ಪಿದೆ ತಗೊಂಡು ಮಸ್ತ್ ಚೋ ಗಾಲಿ ಬೀಜುಂಡು ಬೊಕ್ಕ ಒಂಥರ ಮುಗಲ್ ಉಂಡು ಮುಲ್ಪ ಇಂಚ ಪಂಡ ಸೀಡಿಂಗ್ ಬಂದ್ಬಿಟ್ಟು ಸೀಡಿಂಗ್ ಪಂಡ ಇಂಚ ಪಂಡ ಆರ್ಟಿಫಿಷಿಯಲ್ ಬರ್ಸಕ್ಕೆ ಅನ್ಪಾವಿ ನಮ್ಮ ಊರ್ಲಕ್ಕ ನ್ಯಾಚುರಲ್ ಅದು ಆರ್ಟಿಫಿಷಿಯಲ್ ಬರ್ಸಕ್ಕೆ ಅನ್ಪಾವಿ ಯಾಕೆ ಮುಲ್ಪ ಬರ್ಸ ಮಸ್ತ್ ಕಮ್ಮಿ ಅಂಚ ಸೀಡಿಂಗ್ ಮತ್ತೊಂದು ಅಂಚ ಐತೆ ಬರ್ಸ ಈ ಕಡೆ ಬತ್ತುಕೊಂಡು ಚೂರು ಪನಿ ಚೂರು
मस्त पण फुल चंडी असते मार्ग पुरा चुचुवार कल्पात चंडी आई बका इत्ते मात्र मुगालुंडु मात्र सुद्दी उंडु वर्ष बर्पुंड जोर पन्न मात्र गाली शोक बिजंदु इंचेत्त ಖುಷಿ ಆಪುಂಡು ಪಿದ ಏಕುಲೊಂದು ಪುಗಂಡ ಆಪುಂಡು ಅಂಚ ఒక అంక్లే తూలి అల్ప స్కూల్ ద బస్ స్టాండ్ ఉందమ్మ ఇల్ల ఎదురుడే అల్ప పూర స్కూల్ ద బస్ పత్తు ఉంటుండు ಸ್ಕೂಲ್ ಟೈಮಿಂಗ್ ಆಯ್ಬಕ ಬಸ್ ಉಂತುಂಡು ಸ್ಕೂಲ್ದ ಬೊಕ್ಕ ಅಲ್ಪ ತೋಜುನ ಮೇನ್ ಸ್ಟೇಷನ್ ಪಂದ್ ತೋಜುನ ಟ್ಯಾಕ್ಸಿ ಸ್ಟ್ಯಾಂಡ್ ಸೊ ಮಾತ ಟ್ಯಾಕ್ಸಿ ಬತ್ತದು ಅಲ್ಪ ಉಂತುಂಡು ಡ್ಯೂಟಿ ಆಯ್ಬೊಕ್ಕ ಬೊಕ್ಕ ಏನು ಪಾತೇರ್ದು ಉಲಾಯ್ ಪೋಪುನ ಚೂರು ಪೋರ್ತುನಾಗ ಜೋರು ವರ್ಷ ಬಂತಂಡು ಜೋರು ಎಂಕ್ಲೆ ಪಂಡ ಬಾಕಿಲ್ ಪಾಡ್ನಾಗ ಎಂಕ್ಲೆ ಗೊತ್ತಾ ಉಂಟುಜಿ ಮಾತ್ರ ಎನ್ನ ಬೇತ ಫ್ರೆಂಡ್ಸ್ ನಾಕಲ್ನ ಸ್ಟೇಟಸ್ ತೋರ ಗೊತ್ತಾಣ ಇಂಕ ಬರ್ಸ ಬಂದುಂಡು ದುಬೈಟ್ ಪಂದ್ ಅದ್ರ ಪಿದೇ ಬತ್ತುನಾಗ ಜೋರು ಬರ್ಸ ಬಾರಿ ಖುಷಿ ಅನ್ನು ಬರ್ಸ ತೂತು ಅಂಡಲ್ಲ ನಮ್ಮ ಏತ್ ಪಂಡ ನಮಕ್ ಬರ್ಸ ಬೂಡ್ನಾಗ ನಮ್ಮ ಊರ್ದ ಕಮ್ಮೆನ ನೆಲದ ಕಮ್ಮೆನ ಮಣ್ಣದ ಕಮ್ಮೆನೇ ಬೇತೆ ಮಗ ಮುನ್ಪತನ್ನೇ ಬೇತೆ ನಮ್ಮ ಊರುಡು ಬರ್ಸ ಬಂದಾಗ ಅವು ನೆಲದ ಕಮ್ಮೆನ ನೀರು ನೆಲಕ್ಕೆ ಬೂಡ್ನಾಗ ಕಮ್ಮೆನ ಒಂಥರ ಬಾರಿ ಹೋಗ್ದು ಕಮ್ಮೆನ ಸೊ ಅಂಚ ನಾವು ಪಾಪುಜಿ ಮಾತ್ರ ಒಂದು ದುಬೈ ನಾವು ಬರ್ಸ ಬಂದಾಗ ಭಾರಿ ಖುಷಿ ಆಗುಂಜಿ ನಮ್ಮ ಊರ್ದ ಫೀಲಿಂಗ್ ಬರ್ಬೋದು ಎನ್ನ ಮಗಳಿಗೆ ಬರ್ಸ ಬಣ್ಣ ಮಸ್ತ್ ಇಷ್ಟ ಅಂಚ ನಾನು ಉಲೇಕ್ ಅಂತಲ್ಲ ನಾನು ಬರ್ಸ ಬಣ್ಣ ಜಾಸ್ತಿ ಅಲ್ಲಿ ಬರ್ಸ ಉಂಟು ಬೊಕ್ಕ ಇಷ್ಟ ಜೋಸ ಸ್ಟಾರ್ಟ್ ಆಪು ಜೋಲಿಗತೆ ಅಂಚ ಉಲೇಟ್ ಅಂತೆ ಮಾತ್ರ ಅಲ್ಲಿಗಿತ್ತು ಬಾಲ್ತಲ್ಲ ಬರ್ಸ ಗೊಬ್ಬರ ಪಿದೈ ಬಾಕಿ ಲಾಕ್ ಪಾರ್ತ್ರ ಲಾಕ್ ದಿದ್ದು ಬಲಿಪೋಲಾಲ ಅಂಚೆ ಬಯ್ಯಾನಾಗ ಇಂಕಲ್ನ ನಿಕ್ಲೆ ಗೊತ್ತಿದ್ದ ವಿಷಯ ಇಂಕಲ್ಲ ಈವ್ನಿಂಗ್ ರುಟೀನ್ ಇಂಚೆ ಪಂಡು ಪಿದೈ ಮಾರ್ಕೆಟ್ ಪೋದು ಕಜಿಪುಗು ಮೀನ್ ಕನ್ಪ ಅಂಚೆ ಪೋಂದುಲ್ಲ ಮುಡ್ಪನಮ ಪಂಡ ಬರ್ಸ ಉಂತಿ ಬೊಕ ಪೋಯಿನಿ ಪಂಡ ಕಿರಿ ಅಪ್ಪುಡು ಬರ್ಸಗ್ಲ ಬಾಲೆನ್ ಪತ್ತೊಂದು ಮೀ ಕಜಿಪ್ ಕನಿಯರೆ ದಾದೆ ರಾಕೆಟಾ ಈ ದಾಕನೆ ಪೋಪುಂತೆ ದಾದ ಕನೆ ಪೋಪು ಫಿಶ್ ಅತಿ ಓದುಜಿ ಮತ್ತೆ ಭಾರಿ ಶೋಕ್ ಗಾಳಿ ಬೀಜಂತುಂಡು ಪಿದಾಯ ಮಾತ್ರ ಪಿದಾಯ ಉಂಟು ಗಾಳಿ ಫೀಲ್ ಆಗುಂಟುಂಡು ಪಂಡ ಆತು ಶೋಕ್ ತಂಪಾದ ಗಾಳಿ ಬೀಜಂತುಂಡು ಇಂಕ್ಲೆ ಊರುದಾರೆ ಒಂಥರ ಫೀಲ್ ಬಂತುಂಡು ನಮ್ಮ ಪಸ್ತುನಾಗ ಈಗ ತೂಲಿ ಪೂರ ನೀರು ಉಂಟು ಉಂದೆ ಪಂಡ ಮುಲ್ಪ ನೀರು ಪೋಯರೆ ಜಾಗಿಜ್ಜೆ ನೀರು ಉಂಟೊಂದು ಪೂರ ಅಲ್ಪನ ఒక రీతి కొంచెం ಹೊಸ ಫ್ರೆಂಡ್ ಸಿಕ್ಕಿ ಭಾರಿ ಖುಷಿ ಅಲ್ಲಿಗೆ ಹೊಸ ಫ್ರೆಂಡ ಪತ್ತೊಂದು ಗುಬ್ಬುಂತ ಅಲ್ಲಿಗೆ ಮಸ್ತ್ ಇಷ್ಟ ಪೆಟ್ಸ್ ಪಡ್ಡ ನಾಯಿ ಪುಚ್ಚೆ ಪೂರ ಮಸ್ತ್ ಇಷ್ಟ ಮೀನು ಪೂರ ಇಷ್ಟ ಅಲ್ಲ ಪೊಪ್ಪಗ್ಲ ಅಂಚೆ ಪೂರ ಪೆಟ್ಸ್ ಮಸ್ತ್ ಇಷ್ಟ ಅಲ್ಲಿಗೆ ನಾಯಿ ಪೂರ ಸೊ ಈ ಮೊನಿಗೆ ಮಸ್ತ್ ಇಷ್ಟ ಅಂಚ ಮಸ್ತ್ ಫ್ರೆಂಡ್ಲಿ ಆಗ್ತಿರ ನಾಯಿನ ಕೊರಿಯರು ಮೊಲಿಗೆ ಪತ್ತೊನಿಯರೆ ಪತ್ತೊಂತಾನ ಉಂಪ ಭಾರಿ ಖುಷಿ ಅನ್ ಮೊಲಿಗ್ಲ ಈ ವಿಡಿಯೋ ನೇತ ತೂದಲ್ ನಲ್ಲಿ ಗೊತ್ತುಜಿ ఒక మస్తు ఖుషి అడిగిలా రేపు నాలుగేపల్లా సైక్లింగ్ పోకుండా పిదాయి ಮತ್ತೆ ಇನ್ನು ನಡ್ಕೊಂಡು పోయి ಪಂಡ ಅಂಚ ಬಾರಿ ಕೆವಿ ಗಾಳಿ ಬಗ್ಗಾಕ ಪೋಂತಲ್ಲ ಭಾರಿ ಖುಷಿ ಆತ ನಾಲಿಗ ಇಲ್ಲಿ ತೋಲಿ ಅಲ್ಲ ಖುಷಿ ಮೋಡ ಹಿಡಿದು ಚಂದುಂಡು ಅಲ್ಲಿ ಓ ನೀರುಂಡು ಅಲ್ಪನೇ ಪೋಂತಲ್ಲ ಗಡಿ ఒక ಜೋಕ್ಲೆ ಇತ್ತಲ್ಲ ಖುಷಿ ಆಪುನ ನೀರು ತೂನಾಗ ಅಂಚ ಇಲ್ಲ ಬತ್ತದ ಎನ್ನ ಯಾನ್ ಏಪಲ ಇಲ್ಲನ ಒಚ್ಚುನು ಬೊಕ ಆಡಿಪುನು ರಾತ್ರಿನೇ ದಪ್ಪನ ಪಗೇಲಿ ಏತ್ ಮಂತಲ ಆತೆ ಬಾಲೆ ಗಲೀಜ್ ಮಂತುಂದು ದೆಪ್ಪೊಲು ಅಂಚ ರಾತ್ರಿ ಪೂರ ಆಯ್ಪೊಕ್ಕ ಯಾನಲ್ಲ ಟಾಯ್ಸ್ ಪೂರ ದೆಟ್ಟಿದ್ದು ಪೂರ ಇದು ಇಲ್ಲನು ಆಡಿಪುವೇನು ಕ್ಯಾಮರಾ ತೋಚುನ ಆ್ಯಕ್ಟಿಂಗ್ ಮಂತೊನ್ಲ ಅಲ್ಲಿಗೆ ಅದು ತೋಜು ಅಲ್ತೆ ಖುಷಿ ಆಪುಂತು ಕ್ಯಾಮರಾ ಇದೀಗ ಈಗ ನಾವು ಫ್ರೀ ದಿನ ಎಂಜಾಯ್ ತಂದು ಪೂರ ಬ್ಲಾಗ್ನು ಎಂಡ್ ಬಂದಿಲ್ಲ ಸೊ ನೀರು ಫ್ರೆಶ್ ಆದಾണ് ಇತ್ತೆ ನೈಟ್ ಸ್ಕಿನ್ ರೂಟೀನ್ ಬಂದಿಲ್ಲ ಸೊ ಆ ಮಲ್ಪನಾಗ ಕೆಲವು ಕ್ವಶನ್ಸ್ ಆನ್ಸರ್ ಮಾಡ್ತೀನಿ ಕಮೆಂಟ್ ಆದ ಪೈನಂತ ಬಟ್ ಕೆಲವು ನನ್ನ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಕೂಡ ಕೆಲವು ಕ್ವಶನ್ಸ್ಗೆ ನಿಂತಿರು ಪಂಡಿಂತೀನಿ ನಾವು ಮೆಸೇಜ್ ಕಾಲ್ಸ್ ಕೂಡ ಅವು ಪೇಮೆಂಟ್ இன்னைக்கு யூடியூப் பேமெண்ட் வந்துண்டா வந்து ಐಗೆ ಆನ್ಸರ್ ಬಂದಿಲ್ಲ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದ್ದು 2 ತಿಂಗಳು ಆಯ್ತು
ಸೊ 2 ತಿಂಗಳು ಈ ದೂರ ಬೈದೆಯಾನ ಆಂಡ ಇಂಕ್ ಯೂಟ್ಯೂಬ್ ಪೇಮೆಂಟ್ ಬರೋಂಗಿಜ್ಜಿ ಯೂಟ್ಯೂಬ್ ಪೇಮೆಂಟ್ ಸದ್ಯಕ್ಕೆ ಬರ್ಪುಜಿ ಕೆಲವರಿಗೆ ಗೊತ್ತೇ ಕೆಲವು ಮಸ್ತ್ ಗೊತ್ತೇ ಇಪ್ಪು ಐಟ್ ಕೆಲವು ಕ್ರೈಟೀರಿಯಾಸ್ ಉಂಟು ಕೆಲವು ಕ್ರೈಟೀರಿಯಾಸ್ ಫುಲ್ಫಿಲ್ ಮನ್ಪರುಂಟು ಎಲಿಜಿಬಿಲಿಟಿ ಪ್ರೊಸೆಸ್ ಬರೋಂಟು ಬಂದು ಐಕ್ ದಾದ ಪಂಡ 1,000 ಸಬ್ಸ್ಕ್ರೈಬರ್ ಆವಡು ఒక 4,000 ವಾಚ್ ಟೈಮ್ ಜನಕ್ಕೂ 4,000 ಗಂಟೆ ತೂವೋಡು ಆ ಗಂಟ ನಾನು ಪೂರ ವೀಡಿಯೋಸನ್ನು ఒక 1,000 ಜನ ಎನ್ನ ಸಬ್ಸ್ಕ್ರೈಬ್ ಆವಡು ಎನ್ನ ಇತ್ತೆ ಆತಿಚ್ಚಿದೆ ತಿಂಗಳು ನಾನು ಆತ ಮೆಲ್ಲೊಡೆ ಪೋಂದುಂಡು ಮೆಲ್ಲೊಡೆ ಪಾಡು ಎಂಕಲ ಇತ್ತನೆ ಆವಡು ಅಮಸ ರಾಜದಾಲೆಜ್ಜಿ Yeah, I'm just only time pass for side time pass for only part time ಬಂದು ಇತ್ತಿನ ಯೂಟ್ಯೂಬ್ ಐಕೆ ಅಂಕ ಮಸ್ತ್ ಪ್ರೆಷರ್ ಇಜ್ಜಿ ಮಸ್ತ್ ಆ್ಯಂಡ್ ಡೈಲಿ ದಾದ ಮಂತು ನಾವೇನೇ ಚೂಚೂರು ವೀಡಿಯೋ ಇರ್ತದೆ ಯಾರು ರೇಟ್ ಮಂತ್ ಪಾಡುವೆ ಮಸ್ತ್ ಫೋರ್ಸ್ ಪ್ರೆಷರ್ ಕೊಡು ಮನ್ಕೊಂಚಿ ఒక ಚಾಲೆಂಜ್ ಲಾಂಚನೆ ಇಂಕೋ ಚಾಲೆಂಜ್ ಇಷ್ಟ ಆಗ್ಬೋದು ಇಲ್ಲ ನಮ್ಮ ಮಾತೆಲ್ಲ ಗೊಬ್ಬದು ಒಂದು ಗಮ್ಮತ್ ವೀಕೆಂಡ್ ಮೊಬೈಲ್ ಡೇ ಫುಲ್ ಹೊತ್ತು ಇರ್ತು ನಮ್ಮ ಮಾತೆಲ್ಲ ಚೂರು ಪಿದೆ ನಮ್ಮ ಗೊಬ್ಬುದು ಚೂರು ಮೈಂಡ್ ರಿಲ್ಯಾಕ್ಸ್ ಆಪ್ ಮಾತು ಚೆಲ್ತದು ಪತ್ತದು ಇತ್ತದು ಅವು ಮಸ್ತ್ ಗಮ್ಮತ್ ಆಪ್ ಬಂದು ಚಾರ್ಜಸ್ ಮಾಡ್ಕೊಂಡ್ಲೆ ఒక ಅಂಚ ಐಕ್ ಸದ್ಯಕ್ಕೂ ಇಂಕ ಯೂಟ್ಯೂಬ್ ಪೇಮೆಂಟ್ ಬರೋದು ಇಜ್ಜಿದಲ್ಲ ಎಲ್ಲ ಏನೊಚ್ಚಿ ಇಂಕ ಯೂಟ್ಯೂಬ್ ಪೇಮೆಂಟ್ ಬರೋದು ಬಂದು ఒక ಓ ಐಟಮ್ ಸ್ಪಾನ್ಸರ್ ಓ ಐಟಮ್ಲ ಸ್ಪಾನ್ಸರ್ ಅತ್ತು ಯಾನು ಯೂಸ್ ಅಂತ ಪೂರ ಐಟಮ್ ಪೂರ ಪ್ರಾಡಕ್ಟ್ ಯಾನು ಕಾಸು ಕೊಡ್ದು ಗೆತ್ತು ಐಟಮ್ಸೇ ಸ್ಪಾನ್ಸರ್ ಬರ್ಕೊಳ್ಳೋ ಲೆವೆಲ್ ನಾನೆಲ್ಲ ಪೋತಿದ್ದೆ ಫ್ಯೂಚರ್ ಗೊತ್ತಿದೆ ಅದು ವಾವು ಸದ್ಯಕ್ಕೂ ವಂಚದಾಲ ಇಜ್ಜಿ ಪೂರ ಯಾರು ಪೇಮೆಂಟ್ ಗೆದ್ದಾನೆ ಇಂಕ ಯೂಟ್ಯೂಬ್ ಪೇಮೆಂಟ್ಲ ಬರೋದಿಜ್ಜಿ ಸೊ ಅಂಚ ಅವೇ ಬುಕ್ಕ ದುಬೈದ ವೆದರ್ ನೋಡಿದ್ನಾಗ ಫಸ್ಟ್ ಶೋಕ್ ಉಂಟು ವೆದರ್ ಕ್ಲೈಮೇಟ್ ಫುಲ್ ಚೇಂಜ್ ಮಾತ್ರ ಅವೇ ಬಂದ್ಪೇರು ಕ್ಲೈಮೇಟ್ ಚೇಂಜ್ ಆಗಿ ಆಗೋದು ಸೊ ಚೂರು ಜಾಗ್ರತೆ ಹುಷಾರು ತಪ್ಪುಂಟು ಪ್ಲೇಗ್ ಹಾಕಿರ್ಕು ಪೂರ ಸೊ ಚೂರು ಜಾಗ್ರತೆ ಮಾಡ್ಕೊಂಡೇರು ಒಂದು ಒಳ್ಳೆ ಕ್ಲೈಮೇಟ್ ಚೇಂಜ್ ಅನ್ನ ನಾವು ಜಸ್ಟ್ ಒಂಚೂರು ಸ್ಲೈಟ್ ಚೇಂಜ್ ಆಗ್ಬಿಡು ಸೊ ನೀರಾದ ಪಡು ಪಿದೆ ನಮ್ಮ ಪೋನಾಗ ವೆದರ್ಗೆ ಹಾಕ್ಬಿಡು ನಾರ್ಮಲ್ ಸ್ಟಾರ್ಟಿಂಗ್ ಅನ್ನೋದು ಒಂದು ಪೋನಾಗ ಅಡ್ಜಸ್ಟ್ ಆಪ ಮಾಡ್ತಿರಲ್ಲ ಅಂಚ ಮತ್ತು ಫಸ್ಟ್ ಖುಷಿ ಆಗುಂಡು ಇತ್ತು ಬಿದೆ ಪೋಪು ಮಸ್ತ್ ಜಾಲಿ ಆಗುಂಡು ತಂಪು ಕೂಲ್ ಆಗುಂಡು ಅಷ್ಟು ಖುಷಿ ಹಾಕೊಂಡು ಅದು ಇಂಚನೆ ಪೋಡು ವೆದರ್ ಖುಷಿ ಹಾಕೊಂಡು ಅಂಚ ನನ್ನ ಉಂಡು ಒಂದು ಯಾಕೆ ಮುಟ್ಟ ಉಂಡು ಪಂಡ ನೆಕ್ಸ್ಟ್ ಈದ್ ಮುಟ್ಟ ಪಂಡ ಏಪ್ರಿಲ್ ಮಾರ್ಚ್ ಮೋಸ್ಟ್ಲಿ ಮಾರ್ಚ್ ಮುಟ್ಟ ಒಪ್ಪುಡು ಇಂಚನೆ ವೆದರ್ ತಂಪಾದ ಒಂದು ಸ್ಟಾರ್ಟಿಂಗ್ ನನಗೆ ಪಿದೆ ಅಪ್ಪಾಜಿ ಅದು ಕೋಲ್ಡ್ ಉಪ್ಪುಡು ಯಾನ್ ಸ್ಟಾರ್ಟಿಂಗ್ ಮತ್ತು ಉಪ್ಪು ಅಂಚನೆ ಏನ ಕಂಡನಿ ಗೊಬ್ಬರ ಪೋಂತೇರು ವಾಲಿಬಾಲ್ ಪ್ಲೇಯರ್ ಆರು ಸ್ಟೇಟ್ ಲೆವೆಲ್ ವಾಲಿಬಾಲ್ ಪ್ಲೇಯರ್ ಆರು ಸೊ ಯಾರು ಗೊಬ್ಬರ ಪ್ರಾಕ್ಟೀಸ್ ಪೋಂತೇರು ಸ್ವಲ್ಪ ಆನ ಮೇಲೆ ಫೆಸಿಲಿಟಿ ಪ್ರಾಕ್ಟೀಸ್ ಪೋಂತೇರು ಪೋಂದು ಪುನಃ ಅಲ್ಪ ಒಂದು ಕೋಳಿಗೆ ತುಂಬ್ಕೊಂತೇವೆ ನಾನು ಅವಳು ಬಣ್ಣ ಈ ಟೈಮ್ನೆ ಬೈತಿನ ಟೈಮ್ ಒಂದುವೇ ಟೈಮು ನವೆಂಬರ್ ಟೈಮ್ಡು ಏತು ಕೋಲ್ಡ್ ಅಂದ್ಕೊಂಡು ಬಂದ ನಡ್ಕೊಂಡಿತ್ತು ಚಲಿಟ್ಟು ಆತು ಕೋಲ್ಡ್ ಅಂತೂ ಇದನ್ನ ಸುರವು ನಾವೆಲ್ಲ ವಯ್ಯಾಗ ಸುರವು ಖುಷಿ ಹಾಕೊಂಡು ಮಾತ್ರ ಒಂಥರ ಈ ವೆದರ್ ಹಿಂಗೆ ಇಷ್ಟ ಅಲ್ಪ ಅಂಚ ಸೊ ನಾನು ಈ ಚಾನಲ್ ಏನು ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಾಮೆಂಟ್ ಮಾಡ್ಲಿ ಇಟ್ಲಿ ಇಂಚಿನ ವೀಡಿಯೋಸ್ ಫ್ಯೂಚರ್ ಬೋರ್ಡು ಇಟ್ಲಿ ಗೋಲ ಮೈಂಡ್ ಇತ್ತನ ಪರಲಿ ಏನ ವೀಡಿಯೋ ಮಾಡ್ಕೊಂಡು ಟ್ರೈ ಮಾಡ್ಬೇಡಿ ಸೊ ಅಂಚ ಪನೋದ್ನು ಇಂಥ ವೀಡಿಯೋ ಎಂಡ್ ಮಾಡ್ಕೊಂಡುಳ್ಳಾನು ಸೊ ಊರು ಲೈಕ್ ಗೊತ್ತು ಇತ್ತೆ ಚಳಿ ಸ್ಟಾರ್ಟ್ ಆಗೋ ಸೀಸನ್ ಇತ್ತೆ ನನ್ನ ಕಾಮಿನ ಶುರು ಮಾಲೆ ಪಾಡಿನ ಟೈಮ್ ಸೊ ನನ್ನ ಶುರು ಹಾಕೊಂಡು ಚಳಿ ಪೂರ ಊರ್ಲ ಅಂತ ಸೊ ಈ ಇಂಥ ಬ್ಲಾಗ್ ಎಡೆಗೆ ಏನು ಮಾಡ್ಕೊಂಡಿಲ್ಲ ಇಷ್ಟ ಆದ ಪನ್ನಿಂದು ಇಷ್ಟ ಆದನ್ನ ಪ್ಲೀಸ್ ಲೈಕ್ ಮಾಡ್ಲಿ ಓಕೆ ಶುಭರಾತ್ರಿ ಗುಡ್ ನೈಟ್